ಸ್ವಾಮಿ ಸತ್ಯಲೆ ಇಟ್ಟೆಲು 2000 ಸೀಮೆಡು ಉಳ್ಳಾಲ್ತಿ ಪಂಚಲಿಂಗೇಶ್ವರ ದೇವರು ಕೂರ್ನಂಚಿನ ಪವಿತ್ರವಾಯಿನಂಚಿನ ಸ್ಥಾನಮಾನಗೂ ತರತಗ್ಗಾದು ನಡುಪುತ್ತೂರು ಏಳ್ನಾರಡು ಪುತ್ತೂರದ ಮುತ್ತು ಮಹಾತೋಬಾರ ಮಲಿಂಗೇಶ್ವರ ದೇವರನ್ನ ಪಡಿಬಾಕಿಲುಗಡ್ಡ ಬುರೊಂದು ಬಲ್ನಾಡದಪ್ಪೆ ಉಳ್ಳಾಲ್ತಿನ ಚಿತ್ತ ಮಲರಾಯ ದಂಡನಾಯಕನ ಕಡಸರದ ಬರಿಪುಗೂ ತರತಗ್ಗಾದು ಗ್ರಾಮಗೂ ಜತ್ತ ಬನ್ನಗ ಜನಾರ್ದನ ದೇವರನ ಆಶೀರ್ವಾದವನ್ನು ನಟ್ಟೊಂದು ಗ್ರಾಮ ದೈವದ ಕಡಸರದ ಪರಿಪು ಭೂಮಿನೇ ತುಂಬುನಂಚಿನ ನಾಗದೇವರು ಭೂಮಿನ ಕಾತೊಂಬತ್ತನಂಚಿನ ಆದಿರಕ್ತೇಶ್ವರನ ಚಿತ್ತ ಸ್ವಲ್ಪ ಒಂದು ಆದಿಮಾಯೆ ಓಂಕಾರ ರೂಪಿಣಿ ದೇವರಿಗೆ ಸರಿಕೆ ನಂಚಿನಪ್ಪೆ ದೈವ ಶಿರಾಡಿಡ ಪೆದನಪ್ಪೆ ಬೇತೆ ಇದ್ದಲ್ಲ ಸಾಂಕಣದಪ್ಪೆ ಪನ್ಪ ಒಂದು ಬತ್ತನಂಚಿನ ರಾಜನ್ ದೈವ ಕಲ್ಕುಡಡ ಒಂಜಿ ರಾಜ್ಯ ಸರ್ವೇರ್ಲ ಇತ್ತು ತರದಗ್ಗಾದ ಮಣಪುನ ಪ್ರಾರ್ಥನೆ ಸತ್ಯಲೆ ಸ್ವಾಮಿ ಸತ್ಯಲೆ ಪೂರ್ವ ಜನ್ಮೋಡು ಮಂತನಂಚಿನ ಕಿಂಚಿತ್ತಾಯಿನಂಚಿನ ಪುಣ್ಯದ ಫಲ ಪನ್ಪ ಲೆಕ್ಕಾಚಾರ ಇತ್ತಂಡ ಅವು ಈ ಜನ್ಮಡು ದೇವರ್ನಲ ದೈವದಲ ಸೇವೆ ಮನ್ಪಂಚಿನ ಸುಯೋಗೋನ ಕೊರ್ಪುನಿಗೆ ಪಡ್ನೂರದ ಗ್ರಾಮಸ್ಥರನ ಪಾಲಗೆ ಇನಿಕಾನಗ ದೇವರ ಲೆಕ್ಕನಿ ಸತ್ಯುಲ ನಿಕ್ಕಲಂಚಿನ ಪುಣ್ಯದ ಫಲನು ಪಟ್ಟ್ಯಾರು ಯಾವರಾಯನ ಕಾಲಡು ಅರಸು ಬಲ್ಲಾಕುನ ಆಡಳಿತದ ಅವಧಿಡು ನಂಬನಿ ನಂಬನಿ ನಮ್ಮನಿ ಪನ್ಪುಣ ಭಾಷೆ ಕೊಡ್ದು ಆ ಕಾಲಡು ಕರ್ತವ್ಯರ್ನಕ್ಕನ ಕೈಪತ್ಯಾರು ನಂಬನಿ ಪನ್ಪುಣಂಚಿನ ಭಾಷೆ ಕೊಡ್ದು ನಿಖಿಲೆಗ ಆವರ್ತಕ್ಕಂತಿನ ಸ್ಥಾನಮಾನ ನಿಯಮನಡೆ ಕೈಕೊಂಡರ ಸತ್ಯಲೆ ಕಾಲು 16 ತಿಂಗಳಿಗೂ ನಿಖಿಲೆಗ ಆವರ್ತಕ್ಕಂತಿನ ಕಾರ್ಯಭಾಗವನ್ನು ನಡಪಾದು ಉಂತಿಯರು ಕಾಲ ಕಲ್ಜಿಕದ ಕಟ್ಟಡಿ ಮಣ್ಣು ಜೀರ್ಣಾವಸ್ಥೆಗೆ ಬತ್ತಂಡು ಇನಿಕಾನಗ ಎಂಕಲು ನಮ್ಮೊಂದು ಬತ್ತನಂಚಿನ ಸತ್ಯలను ಜೀರ್ಣೋದ್ಧಾರ ಮಲ್ತದೆ ಗ್ರಾಮಸ್ಥರು ಎಡತು ವಲತು ಉಂತದು ದೈವದ ಪೊರ್ಲುನು ಎಂಕಲು ತೂವೋಡು ಎಂಕಲ ಪೊರ್ಲುನು ದೈವಲು ತೂವೋಡು ಎಡ್ಡೆನು ಕೊರ್ದು ಎಡ್ಡೆನಿಗೆ ತುರ್ಬಣದ ಅಪೇಕ್ಷೆ ಮಲ್ತನಂಚಿನ ಪೊರ್ತ ಸತ್ಯಲೆ ಅಂಚಿನ ಅಪೇಕ್ಷೆಯನ್ನು ದುಂಬುದಿವಲ್ಲೆ ಅಪ್ಪೆ ಶಿರಾಡಿಯೇ ಧರ್ಮ ಅಧರ್ಮ ಪುನಂಚಿನ ಪೊರ್ತುಡು ಸತ್ಯನೇ ಅವಸತ್ಯ ಪುನಂಚಿನ ಪೊರ್ತುಡು ಮಿತ್ತು ಮೇಗಿನ ಲೋಕಡು ಅಷ್ಟಭುಜಯಾದು ದುಷ್ಟರಕ್ಕಸರನ ಸಂಹಾರ ಮಾಡ್ತಾರೆ ಮಿತ್ತು ಮಿರಿಲೋಕ ಬುರ್ದು ತೀರ್ಥಭೂಮಂಡಲಗ ಜತ್ತಡು ಕರ್ತುಳೆ ರಾಜ್ಯೋಡು ಅನ್ನಮ್ಮ ಎಲ್ಲಮ್ಮ ಚೌಡಮ್ಮ ಚೌಡೇಶ್ವರಿ ಚಾಮುಂಡಿ ಪನ್ಪುಣ ಪುರಪುಣಿಕೆ ಎಂಡದು ಜಗತ್ತಿಗೆ ಕಣ್ಣಾಯಿನಂಚಿನ ಪರಶುರಾಮ ಶಿಸ್ತಿಗೆ ಜಪ್ಪಿಂಚಿ ಕಾಲಪ್ಪೆ ಸಿರಾಡಿದ ಮನ್ನಡು ಉಂಟುಡು ದೇವರಿಗೆ ಮೂಜಿ ಸುತ್ತು ಬಲಿ ದೈವಗು ವರ್ಮ ಸುತ್ತು ಬಲಿ ದೇವರಿಗೆ ಕಂಚಿದ ಮುಗುಲಿ ದೈವಗು ಬಂಗಾರದ ಮುಗುಲಿನ ದೀಪಾದು ತರಟಿ ತುಂಬುಂಡ ದೇವರಾಪೆ ಪುಗಿಳೆ ತುಂಬುಂಡ ದೈವಾಪೆ ಪೆದ್ದಿಂಡ ಅಪ್ಪೆ ಅಪ್ಪೆ ಸಾಂಕಂಡ ಸಮ್ಮಲಾಪೆ ಎಂದು ಪಂಡದು ದೇವರೆಡ್ದು ಒಂಜಿ ಮುಟ್ಟು ದೈವರ್ದು ಒಂಜಿ ಮಿಟ್ಟು ಮಿತ್ತು ಒಕ್ಕೊರ್ದು ಮಿತ್ತು ಪೊನ್ನಾವತಾರ ಒಕ್ಕೊರ್ದು ತಿರ್ತು ಆನಾವತಾರನು ತಾಲೊಂದು ಹಲವಾರು ಕಡೆಟ್ಟು ಕೆಲವಾರು ಪುಂಚ ತೀರ್ಮಾನ ಮಂತನು ಬತ್ತನಂಚಿನ ಸತ್ಯಮಾತ್ಮದ ಕಲೆ ಸ್ವಾಮಿ ಸತ್ಯ ಕಲ್ಕುಡರೆ ಕೆಲ್ಲ ಪುತ್ತಿಗೆ ಮಾರ್ನಾಡು ದೇಶೋಡು ಶಂಭು ಕಲ್ಕುಡೆ ಇಲ್ವೇದ್ಯಪ್ಪನ ಪುಣ್ಯಗರ್ಭಡು ಜನ್ಮಗ ಬತ್ತಾರೆ ಮೆಕ್ತಿ ಕಾಲಮ್ಮನೊಟ್ಟಿಗೆ ಜೋ ಮಾನವತ್ವದ ಜೋಟುಗಾಟಿಕೆಯನ್ನು ಗೊಬ್ಬಿಯಾರು ಕಾರ್ಲದ ಭೈರವ ಸೂಡ್ಯರು ಅನ್ಯಾಯ ಮಂತ್ರನಂಚಿನ ಪೊರ್ತುಡು ತಗೆ ತಂಗಡಿ ಇರುವೆರ ಸತ್ಯಲು ಕಾಯನು ಬುಡ್ದು ಮಾಯಗ ಸಂದದಿ ನಾಲು ಕಡಪುಡು ಸ್ಥಾನಮಾನವನ್ನು ಪಡೆದು ರಾಜನ್ ದೈವ ಕಲ್ಪುಡೆಯನ್ನು ಪನ್ಪ ಒಂದು ಬರ್ತಾರೆ 6 ವಾರ ಕೊಟ್ಯ ಕಿನ್ನಿ ಜಾಲದ ಮಾಡುಡು ಪೂರ್ವ ಹಿರಿಯಾಕ್ಲ ಧರ್ಮಡು ಒಂಜಿ ಮೋನೆಡು ರಟ್ಟೆ ಕಣ್ಣು ಒಂಜಿ ದೇಗುಡು ರಟ್ಟೆ ರಟ್ಟೆ ಮಿತ್ ಆಕಾಶಡು ಸೂರ್ಯಚಂದ್ರರು ಯಾವ ರೀತಿ ಬೆಳಕೊಂಡುಳ್ಳರ ಅವೇ ರೀತಿ ಗ್ರಾಮಸ್ಥರನ ಇಡಮುಟ್ಟ 19 ಸತ್ಯಲೆ ಎಂಕಿಲು ಮನ್ಪ ಪನ್ಪುಡ ಅಹಂಕಾರತ್ತು ದೈವಲು ಈ ಮನ್ನಡು ಮನ್ಪಾದರೆ ಪನ್ಪುಣಂಚಿನ ಭಕ್ತಿ ಮಾನುಷ್ಯ ಮಾತೊಡ್ದು ಕೊರ್ನಂಚಿನ ಸೇವೆಡೆ ಈತ ಮಾತ ಸ್ಥಾನಮಾನ ಆಯಕಟ್ಟು ನೆಟ್ರಿ ಎಂಕ್ಲೆಡ್ದ ಅನೇಕ ಬಗೆಯ ತಪ್ಪುಲು ಬತ್ತಿಪ್ಪು ಸತ್ಯಲೆ ಆ ತಪ್ಪುಗೂ ಮಾತ್ರ ಕ್ಷಮೆ ಕೊಡ್ದು ಇನಿಮುಟ್ಟಗೂ ಪಡ್ನೂರ್ದ ಮಣ್ಣರ ಗ್ರಾಮಸ್ಥರಿಗೆ ದೌರ್ಬಲ್ಯ ಇರ್ತದೆ ಆ ದೌರ್ಭಾಗ್ಯನು ಮಾತ್ರ ನಿವಾರಣೆ ಮಂತದೆ ನನದುಂಬುಗೂ ಭಾಗ್ಯನ ಉತ್ಪತ್ತಿ ಮನ್ಪಾದು ಕೊಡ್ದು ಪಾಡ್ನಂಚಿನ ಕನನೀರನ್ನು ಹೊರಸದೆ ಸುಖಮುಖದ ಈರುವರೆ ಸತ್ತಿರೋ ನಿಖಿಲ ಮಾಯದ ಮಟ್ಟೆಲ್ಡು ಕುಲ್ಲಾದು ಸರ್ವ ಭಕ್ತರನ್ನು ಕಾಪುನಂಚಿನ ಪೊರ್ತು ಆಕಾಶ ಮಾರ್ಗುಡು ನಿಖಿಲಿಪ್ಪಾರು ನೂಲುಪಾಲು ಬ್ರಹ್ಮತ್ವ ಗುತ್ತು ಬಾರಿಕೆ ದಕ್ಕಲಿ ನಾಲಿಯಲ್ಲಿ ಮಧ್ಯಸ್ಥರ ನಕಲಿ ಗ್ರಾಮಸ್ಥರ ನಕಲಿ ಎಲತ್ತು ಬಲತ್ತು ಭಿನ್ನ ಮನ್ಪರೆ ಸತ್ತಲೆ ಭಿನ್ನಗೂ ಕೆಬಿಗೊಡ್ತು ಕೇಳನೆ ಆಕಾಶ ಮಾರ್ಗುಣ ಬಿಡ್ತು ಶತಬಾತಲಗಿ ಜಪ್ಪುಲೆ ಮಾಲಿಂಗೇಶ್ವರ ದೇವರಿಗೆ ಮುಕ್ಕಾಲು ಮುಚ್ಚುತ್ತು ಬಲಿ ಬರ್ತದೆ ದೇವರಿಗೆ ತರ ತಗ್ಗಾಲೆ ಅವು ತಪ್ಪುನಗ ಗ್ರಾಮಕ್ಕೆ ಜತ್ತಬಲೆ ಗ್ರಾಮಡು ಲಕ್ಷ್ಮೀ ಜನಾರ್ದನ ದೇವರನ್ನ ಚಿತ್ತಮಲ್ಲೆ ಗ್ರಾಮಡು ಲಕ್ಷ್ಮೀ ಜನಾರ್ದನ ದೇವರನ್ನ ಭೇಟಿಯಾಡಿ ಭೂಮಿನ ತುಂಬುನಂಚಿನ ನಾಗದೇವರನ್ನ ಆಧಾರೊಡ್ಲ ಭೂಮಿನ ಕಾತುನ್ ಬತ್ತನಂಚಿನ ಅಪ್ಪ ರಕ್ತೇಶ್ವರನ ಚಿತ್ತೊಡ್ಲ ಈ ಭೂಮಿಡಿ ಪೂರ್ವ ಹಿರಿಯ ಕರ್ತಬಾರವರ್ನಕ್ಲ ಧರ್ಮೊಡ್ಲ ಕಿರಿಯಾಕ್ಲ ಭಕ್ತಿಗಳ ಕೆಬಿಗೊಡ್ದು ಕೆಡದೆ ನಿಕ್ಲ ಸ್ಥಾನಮಾನದ ಆಯಡ ಆಸರಿಪುಲೆ ಸ್ಥಾನಮಾನದ ಆಯಬುಡ್ಲೆ ಪಾರಂಗಿ ಮಂಚಮೆಡೆ ಆಸರಿಪುಲೆ ಪಾರಂಗಿ ಮಂಚಮೆ ಬುಡ್ಲೆ ಒತ್ತಾಯಿನ ನಂದಾರಡಾಲೆ ಒತ್ತಾಯಿನ ನಂದಾರ ಬುಡ್ಲೆ ದೀ ಸುತ್ತೆಡು ಏರಿ ಬಲಿಟ್ಟಾಲೆ ಕಟ್ಟಿ ಕುಕ್ಕೆಲು ಕೋಪಾಯಿ ಗಗ್ಗರಡಾಲೆ ಲೆಪ್ಪಾಯಿನ ವೀರಡು ಪಲ್ಪಾಯಿನ ಪಾರಿಡಾಲೆ ಅಂಗಾಂಗ ಅಲಂಕಾರಡು ಪಟ್ಟ ಬಿಂಗಾರಡು ಭಕ್ತರನ ಮದಿಪು ಕೆಬಿಕೊಡ್ದು ಪ್ರತಿಪೂರ್ಣ ಪದ್ಧ